Hi, ಯಾನ್ ಇನಿ ನಿಗಲ್ನೊಟ್ಟು ಶೇರ್ ಮಲ್ಪುನ ರೆಸಿಪಿ ಎನ್ನ ಮಗನ ಫೇವರೇಟ್ ರೆಸಿಪಿ. ಒಂಜಿ ಟಿಪ್ಸ್ ದೊಟ್ಟು ನಿಗಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಮಸ್ತ್ ಎಡ್ಡೆ ಟೇಸ್ಟ್ಲ ಬರ್ಪುಂಡು. ಯಾನ್ ಒಂಜಿ ಡಿಫ್ರೆಂಟ್ ಸ್ಟೈಲ್ ಡ್ ಮಲ್ದೆ ಬೊಕ ಬೇತೆ ಒಂಜಿ ಇಂಗ್ರೀಡಿಯೆಂಟ್ಲ ಯೂಸ್ ಮಲ್ತುದು ಯಾನ್ ಒಂದು ಪಾಯಸ ಮಲ್ದಿನಿ. ಆ ಪಾಯಸ ಟೇಸ್ಟ್ಲ ಮಸ್ತ್ ಎಡ್ಡೆ ಆತುಂಡು ಬೊಕ ಮಸ್ತ್ ಎಡ್ಡೆಲ ಇಂಚ ತಿನ್ರೆಗ್ಲ ರುಚಿ ಉಂಡು. ಅವೆನ್ ಎಂಚ ಮಲ್ದಿನಿ ಪಂದ್ ಯಾನ್ ನಿಗಲ್ನೊಟ್ಟು ಶೇರ್ ಮಲ್ಪುವೆ. ಐಡ್ದ್ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ನಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ. ಇತ್ತೆ ಅವು ಪಾಯಸದ ರೆಸಿಪಿ ಎಂಚ ಮಲ್ಪುನು ಪಂದ್ ತೂಲೆ. ಒಂಜಿ ಕಪ್ಪುದಾತ್ ಗೋಧಿ ಕಡಿಗೆ ತಂದೆ ಪಾಯಸ ಮಲ್ಪುನನೆ. ನೆಟ್ ಬೇತೆ ಸೈಜ್ ಇರ್ಲ ಬರ್ಪುಂಡು, ಕಿನ್ನ ಕಿನ್ನ ಆತ್ಲ ಬರ್ಪುಂಡು. Then ಮಲ್ಲ ಮಲ್ಲ ಕಡಿಗೆ ತಂದಿನೆ. ಉಂದೆನ್ ಕುಕ್ಕರ್ಗ್ ಪಾಡ್ವೆತೆ. ಕುಕ್ಕರ್ ಪಾಡ್ದು ಒಂತೆ ಅರ್ಕಂಜಿ ಪೂರ ದೆತ್ತುದು ಕ್ಲೀನ್ ಮಲ್ತಾದ್ ನೆಕ್ ಒಂತೆ ನೀರು ಪಾಡೊಡು. ಇತ್ತೆ ಒಂಜಿ ಕಪ್ ಆಂಡ ಒಂಜಿ 4 ಕಪ್ಪುದಾತ್ ನೀರು ಪಾಡ್ದು 3 ಸೀಟಿ ಬೇಯ್ಪಾದ್ ಗೆತ್ತುನೊಡು. ಇತ್ತೆ ಒಂಜಿ ತಾರಾಯಿಲ ಪಿರಿದ್ ಗೆತ್ತೊಂದೆ ಅಂತೆ ಅದ ಲತ್ತಿತ್ತಿನ ತಾರಾಯಿ ಬೋಡು ಪೇರಿಗೆ ಇಪ್ಪರೆ. ಉಂದೆನ್ ಯಾನ್ ಮಿಕ್ಸಿ ಜಾರ್ ಪಾಡೊನುವೆ. ಮಿಕ್ಸಿ ಜಾರ್ ಪಾಡ್ದು ಒಂತೊಂತೆ ನೀರು ಪಾಡ್ದು ವರ ದಪ್ಪದ ಪೇರ್ ಗೆತ್ತೊನುವೆ ದನಿ ಪೇರು. ಒಂಜಿ ಕಪ್ಪುದತ್ತು ದನಿ ಪೇರು ದಪ್ಪ ಪೇರು ಗೆತ್ತಿದ್ದು ಸಪ್ರೇಟ್ ಆದ್ ದೀತೆ. ಕೀರ್ ಮಲ್ಪುನ ಕಡಾಯಿಗ್ ನೀರು ಪೇರು ಪಾಡೊಂದೇನು. ಯಾನ್ ಇನಿ ತಾರಾಯಿದ ಪೇರು ಪಾಡ್ದು ಪಾಯಸ ಮಲ್ತೊಂದುಲ್ಲೆ. ಪೇರು ಒಂತೆ ಬೆಚ್ಚ ಒಂದು ಬನ್ನಗ ಇತ್ತೆ ಬೆಚ್ಚ ಒಂದು ಬೈದುಂಡು ಒಂತೆ ಬೆಚ್ಚ ಆವೊಡು. ಅದಗ ನೆಕ್ಕ್ ಬೆಲ್ಲ ಆ್ಯಡ್ ಮಲ್ಪೊಡು. ಅರ್ಧ ಕೆ ಜಿದ ಚೂರು ಕಮ್ಮಿ ಆತ್ ಯಾನ್ ಬೆಲ್ಲ ಪಾಡೊಂದುಲ್ಲೆ. ರಡ್ಡ್ ತುಂಡು ಬೆಲ್ಲ ಬರ್ಪುಂಡು ಒಂತೆ ಅರ್ಧ ಕೆ ಜಿ ಕಮ್ಮಿ ಒಂತೆ. ನಿಗಲ ಟೇಸ್ಟ್ ಮಿತ್ತ್ ಪಾಡೊನ್ನೆ, ಕೆಲವರಿಗೆ ತೀಪೆ ಇಷ್ಟ ಆಪುಂಡು ಇಷ್ಟ ಅವು ಟೇಸ್ಟ್ ತೂದು ಪಾಡೊನ್ಲೆ ಬೆಲ್ಲ ಪಾಡೊನ್ನಗ. ಇತ್ತೆ ಬೆಲ್ಲ ನೀರಾನ ಮುಟ್ಟ ಒಂಚೂರು ಮಿಕ್ಸ್ ಮಲ್ಪೊಡು. ಇಂಚರ ನಿಕುಲು ಪಾಯಸ ಮಲ್ತುದು ತಿಂದರಂಡಂಡ ಬೊಕ ಏಪಲ ಗೋಧಿ ಕಡಿದ ಪಾಯಸ ಇಂಚನೆ ಟ್ರೈ ಮಲ್ತುವರು. ಎನ್ನ ಮಗನ ಮಸ್ತ್ ಫೇವರೇಟ್ ಪಾಯಸ. ಬೇತೆಡ್ದು ಉಂದು ಜಾಸ್ತಿ ಅದಾಗಿ ಇಷ್ಟ ಅಂಚದೆ ಯಾನ್ ಇನಿ ಉಂದು ಪಾಯಸ ಮಲ್ದಿನಿ. ಗೋಧಿ ಕಡಿ ಬೇಯ್ದುಂಡು ಉಂದು ತೋಜಾವತ್ತುಲ್ಲೆ ನಿಕಲೆಗ್. ಸರಿ ಬೇಯ್ತುಂಡು ಉಂದು 3 ಸೀಟಿ ಸರಿ ಬೇಯ್ಪುಂಡು. ಐಟ್ ಜಾಸ್ತಿ ಬೇಯ್ಪಂಡ ಮಸ್ತ್ ಬೇಯ್ತು ಪೋಪುಂಡು. ಇಂಚಿಡ್ ಉಂದು ಬೆಲ್ಲ ಪಾಡ್ದಾಯಿ ಬೊಕ ನೆತ್ತ ಪೇರ್ದ ಕಲರ್ಲ ಚೇಂಜ್ ಆತುಂಡು. ಗೋಧಿ ಕಡಿನ್ ನೆಕ್ ಪಾಡುವೆ ಯಾನ್ ಪೂರ ಒಂತೊಂತೆನೆ ಪಾಡೊನುವೆ. ಒರಾನೆ ಪಾಂಡ ಅವು ಬೆಚ್ಚಗ್ ಬೂರ್ನ ಉಲ್ಲ ರಟ್ಟುಂಡ ಪಂದ್ ಯಾನ್ ಚಮಚೊಡು ಪಾಡೊಂದುಲ್ಲೆ. ಇತ್ತೆ ಪೂರ ಪಾಡ್ದಿಗೆ ತೊಂದೆ ಒರ ಸರಿ ಮಿಕ್ಸ್ ಮಲ್ಪು. ಇತ್ತೆ ನಿಕಲೆಗ್ ಉಂದು ಮಸ್ತ್ ನೀರು ತೋಜೊಂದಿಪ್ಪು. ಉಂದೇ ಯಾನ್ ಒಂಜಿ ನಿಕಲೆ ಟಿಪ್ಸ್ ಪನ್ಪಿನಿ. ಉಂದು ದಾದ ಪಂಡ ಮಸ್ತ್ ನೀರೇ ದೀವೊಡು ಉಂದೆನ್. ಇತ್ತೆ ತುಲಿ ಕುದಿ ಬರೊಂದುಂಡು. ರುಚಿಗ್ ಬೋಡಾಯಿನಾತ್ ಉಪ್ಪು ಪಾಡೊನ್ನೆ. ಓವೆ ಸ್ವೀಟ್ ಹೆಚ್ಚಿನ ಸ್ವೀಟಿಗ್ ಉಪ್ಪುಲ ಬೋಡಾಪುಂಡು. ಉಪ್ಪು ಇತ್ತುಂಡನೆ ರುಚಿ ಬರ್ಪಿನಿ. ಒಂಜಿ ಎಲೆಡ್ಮ ಖರ್ಜೂರ ಒಂಚೂರು ಎಡ್ಡೆ ಕ್ವಾಲಿಟಿದನೆ ಖರ್ಜೂರ ಗೆತೊಂದೆ ಯಾನ್. ಉಂದೆನ್ ಕಟ್ ಮಲ್ತೊನ್ವೆ ಸುರುಟು. ಬಿತ್ತಿಗೆತ್ತುದು ಕಟ್ ಮಲ್ತಿನ ಉಂದು ಖರ್ಜೂರನ್ ನೆಕ್ ಪಾಡುವೆ ಯಾನ್. ಪಾಯಸ ಗೋಧಿದ ಪಾಯಸ ಮಲ್ಪನ ಏಪಲ ಇಂಚ ಹದ ದೀವೊನ್ನೆ ನಿಕುಲು. ಫಸ್ಟ್ ಡೇ ದಪ್ಪ ಮಲ್ತೊಂದಾಂಡ ಬೊಕ್ಕ ಮುದ್ದೆದ ಲೆಕ್ಕನೆ ಆಪುಂಡು. ಅವು ಆತೊಂಜಿ ರುಚಿ ಆಪುಜಿ ನಮಕ್ ತಿನ್ರೆಗ್ ಬಾರಿ ಬಂಗ ಆಪುಂಡು ಮುದ್ದೆ ಮುದ್ದೆ ಆಂಡ. ಫಸ್ಟ್ ಉಂದು ಒಂತೆ ನೀರು ನೀರಾದೇ ಇಪ್ಪೊಡು. ಉಂದು ಬೇಯ್ತುದು ಒಂತೆ ಚಪ್ಪೆ ಆವೊಂದು ಬನ್ನಗ ಗಟ್ಟಿ ಗಟ್ಟಿ ಆವೊಂದು ಬರ್ಪಿನಿ. ತೂಲೆ ಉಂದು ದನಿ ಪೇರು ದಪ್ಪ ಪೇರು ಉಂಡತೆ ಅವೇನ್ ಪಾಡೊಂದುಲ್ಲೆ. ಉಂದು ಮಸ್ತ್ ದಪ್ಪ ಉಂಡು. ನೆಟ್ಟ್ ರುಚಿ ಬರ್ಪುಂಡು ಪಾಯಸದ ಲಾಯ್ಕ್ ದಪ್ಪ ಪೇರು ಪಾಡೊನ್ ನೆಟ್ಟ್. ಯಾನ್ ಲಾಪ್ಸಿದ ಪಾಯಸ ನೆಟ್ ದುಂಬುಲ ಪಾಡ್ದೆ ಬೇತೆ ಟೈಪ್ ಮಲ್ದಿನ. ತುತ್ತು ಜರಾಂಡ ತೂಲೆ ನಿಕುಲು. ತೂಲೆ ಇಂಚ ಕನ್ಸಿಸ್ಟೆನ್ಸಿ ಇಪ್ಪೊಡು. ಇತ್ತೆ ತೂವನ ನಿಕುಲು ಎನ್ನುಂದು ಪಾಯಸ ಅದಗದಗನೆ ತಿನ್ನಗ ಉಂದು ಇರೇಟ ಬಟ್ಟಲ್ಡ ಅಂಚಿಂಚು ಬಲ್ಪು ಅಂಚ ಉಂಡು. ಆಂಡ ಉಂದು ಬೇಯ್ತಾಯಿ ಬೊಕ್ಕ ಸರಿ ಆದ್ ಪಾಯಸ ರೆಡಿ ಆಪುಂಡು. ಅಂತೆಲಿ ಕೊದಿ ಬರೊಂದುಂಡು ದನಿ ಪೇರ್ ಪಾಡಿ ಬೊಕ್ಕಲ. ಖರ್ಜೂರ ಪಾಡ್ದಿನ ಕೂಡ ಬೆಲ್ಲದ ಟೇಸ್ಟ್ ಮಸ್ತ್ ಹೆಲ್ದಿ ಉಂದು ಒಂಜಿ ಪಾಯಸದ ರೆಸಿಪಿ. ಬಾರಿ ರುಚಿ ಆಪುಂಡು. ನಿಕುಲು ಇಂಚ ಟ್ರೈ ಮಲ್ತುದು ತೂಲೆ. ಮಸ್ತ್ ಜನ ಗೋಧಿ ಕಡಿದ ಪಾಯಸ ಮಲ್ದಿಪ್ಪರು ಖರ್ಜೂರ ಪಾಡ್ದಿಪ್ಪರು. ಖರ್ಜೂರ ಪಾಡ್ದುರ ಟ್ರೈ ಮಲ್ಪುಲೆ. ಇತ್ತೆ ಏಲಕ್ಕಿ ಪೊಡಿ ಪಾಡ್ನೆ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಒಂಜಿ ಸ್ಪೂನ್ ನೆಯ್ಯಿ ಪಾಡೊಂದುಲ್ಲೆ. ನೆಕ್ಕ್ ನೆಯ್ಯಿಲ ಅಂಚನೆ ಬೂರಿ ಸತ್ತಿಗೆ ನೆತ್ತ ರುಚಿಯ ಡಬಲ್ ಆಪುಂಡು. ಸರಿ ಒರ ಮಿಕ್ಸ್ ಮಲ್ಪುಗ. ಉಂದು ಕೊದ್ದಿದೊಂಜಿ 10 ಮಿನಿಟ್ ಬುಡ್ದು ನಿಕುಲು ಪಿನಿ ಪಾಯಸ ಚೆಕ್ ಮಲ್ತಂಡ ಪರ್ಫೆಕ್ಟ್ ಆದಿಪ್ಪುಂಡು ಪೂರ ಹದ ಸರಿ ದಪ್ಪ ಅದು ಲಾಯ್ಕ್ ಆಪುಂಡು. ನೆಕ್ಕ್ ಒಂಜಿ ಅನ್ ಡ್ರೈ ಫ್ರೂಟ್ ನೀಟ್ ಫ್ರೈ ಮಲ್ತುದು ಪಾಡೊಂದುಲ್ಲೆ. ಫಸ್ಟ್ ಗೋಡಂಬಿ ಪಾಡಿಯೆ ಬೊಕ ಒಂತೆ ದ್ರಾಕ್ಷಿ ಪಾಡೊನ್ವೆನ್. ಒಂದೊಂಚೂರು ಕಾಯಿದಾಯಿ ಬೊಕ್ಕ ದ್ರಾಕ್ಷಿ ಪಾಡೊನು. ಒಂದೊಂಚೂರು ಕಾಯರ ಪೊರ್ತಾಗುಂಡು ದ್ರಾಕ್ಷಿ ಬೇಗ ಕಾಯುಂಡು. ದ್ರಾಕ್ಷಿಲ ಪಾಡೊಂದುಲ್ಲೆ. ಪಾಯಸಗು ನೆಯ್ಯಿ ಬೂರ್ನೆ ಅತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಅಂಡ ನೆಯ್ಯಿ ಜಾಸ್ತಿ ಪಾಡ್ರೆ ನೆಯ್ಯಿಲ ಒಂತೆ ಕಾಸ್ಟ್ಲಿ ಆಪುಂಡು. ಅಂಚಾದ್ ಯಾನ್ ಲಿಮಿಟೆಡ್ ಪಾಡ್ದೆ. ತಾರಾಯಿದ ಪೇರುಡು ಮಸ್ತ್ ರುಚಿ ಬರ್ಪುಂಡು. ಬೊಕ ಬೆಲ್ಲದ ಪಾಯಸ ಏಪಲ ಸಕ್ಕರೆ ಹಿಡ್ದು ಬೆಲ್ಲ ಪಾಡ್ದಿನ ಪಾಯಸ ರುಚಿ ಜಾಸ್ತಿ ಬೊಕ ಹೆಲ್ತ್ಗ್ಲ ಎಡ್ಡೆ ಅವು. ಇಂಚಿಡ್ ರೆಡಿ ಆತಿನ ಪಾಯಸಗು ಉಂದೆನ್ ಪಾಡ್ವೆ ಡ್ರೈ ಫ್ರೂಟ್ ಪೂರ ಫ್ರೈ ಮಲ್ತಿನೇನ್. ಪಾಯಸ ರೆಡಿ ಆಂಡ್. ಮಿಕ್ಸ್ ಮಲ್ತುದು ಬೇತೆ ಒಂಜಿ ತೋಪ್ ಪಾಡ್ದು ಗೆತೊಂದೆ. ಎಂಚಾತುಂಡು ಎಕ್ಕಡ್ ತೂತಿನ ಪಾಯಸಗ್ಲು ಇತ್ತೆದ ಪಾಯಸಗ್ಲು ತೂಲೆ ಒಂಜಿ 10 ನಿಮಿಷದ ಉಲೈ ಉಂದು ಇಂಚ ಆಪುಂಡು ಬೇತೆನೆ ರೆಡಿ ಆಪುಂಡು. ನಿಕಲೆಗ್ ಉಂದು ಇಷ್ಟ ಆದಿಪ್ಪುಂದು ಎನ್ನುವೆ. ನಿಕುಲವರ ಇಂಚ ಟ್ರೈ ಮಲ್ತು ತೂಲೆ. ನಿಕಲ್ನ ಜೋಕ್ಲೆಗ್ಲ ಇಷ್ಟ ಅವು ನಿಕಲೆಗ್ಲ ಇಷ್ಟ ಅವು. ಯಾನ್ ಮಲ್ತಿನ ಪಾಯಸದ ರೆಸಿಪಿ ನಿಕುಲು ತೂಯರತೆ ನಿಕಲೆಗ್ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಅಂಚನೆ ಐಕ್ ಏನೇನ ಇಂಗ್ರೀಡಿಯೆಂಟ್ ಯೂಸ್ ಮಲ್ತೆ ಪಂದ್ಲೆ ನಿಕಲೊಟ್ಟು ಶೇರ್ ಮಲ್ತದೆ. ಮಸ್ತ್ ಎಡ್ಡೆ ಟೇಸ್ಟ್ ಆದ್ ಬರ್ಪುಂಡು. ನಿಕುಲವರ ಇಂಚ ಟ್ರೈ ಮಲ್ತುದು ತೂಲೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ. ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಓಕೆ ಬಾಯ್.